ದಾನದ ನುಡಿ ಮುದುಕೇನದ ನಡೆ. ಎರ್ಮಾಳು ಜಪ್ಪು ಕಂಡೇವು ಅಡೆಪು ಊತೊಗುಮಲ್ಲೆ ದೇವರಿಗೆ ಎಲ್ಲಿ ಪನ್ಪಿನ ಬಿರ್ದನು ದೆತೊಂದು ಮಂಗಳೂರುಡ್ದು ಬಾರ್ಕೂರು ಬಾರ್ಕೂರುಡ್ದು ಮಂಗಳೂರು ಮುಟ್ಟ ಎರ್ಮಾಳು ಜಪ್ಪು ಕಂಡೇವು ಅಡೆಪು ಪನ್ಪಿನ ವಾಕನು ಮೆರೆಪಾದೆ. ಏಳು ಗಂಗೆಡ್ದು ಬತ್ತಿನ ಯಾನು ಕಂಡೇವುಡು ನೆಲೆಯಾದು ಸಾರನಾಗೆ ಸಾರ ಬೆರ್ಮೆರೆನ ಅಲ್ತದು ಕರಿಯನಾಗೆ ಬುಳಿಯನಾಗನು ಒರಿತದು ಸಾರಮಾನ್ಯ ದೈವಲೆನೊಟ್ಟುಗು ಎಳುವೆರು ಸಿರುವಿಕ್ಕಲೇನು ಒರಿಕುಮಾರನು ನೆಲೆ ಮಲ್ತದು ಅರತ್ತಾನ ಆಳೊಂದು ಕಾಲಾದಿರ್ದು ಕಾಲಾದಿ ವರ್ಷಾದಿರ್ದು ವರ್ಷಾದಿ 12 ತಿಂಗಳು ರಾಜ್ಯೋನು ಮಾನೊಂದು ಬತ್ತೆ. ಪಂಡಿಪಾರಿ ಏರಿಂಚಿ ಕೊಡಿ ಪಾಡಿಂಚಿ ಗಜಮರ ಒತ್ತಾಯಿ ನಂದಲ ಕೊಡತಿ ಬೊಂಡ ಬಲಸಿಂಚಿತ್ತಿ ಪನಿಯಾರೋಡು ಬೋಗನು ದೆತ್ತೊಂದು ಜೋಗೋಗು ಬತ್ತೆ ಬೋಗನು ದೆತ್ತೊಂದು ಜೋಗೋಗು ಬತ್ತೆ ಅಂದ್. ಒಂದು ಮಂಗಳೂರು ತಾಲೂಕು ಸುರತ್ಕಲ್ ಗ್ರಾಮದ ತೆಲಾರು ಕಂಡೇವು ಪನ್ಪಿನ ಊರುಡು 1000 ವರ್ಷದ ಪಿರವುದ ಇತಿಹಾಸ ಇತ್ತಿನ ಕಂಡೇವು ಧರ್ಮರಸು ಉಳ್ಳಾಯನ ಉದಿಪುದ ಮದಿಪು. ಪಗ್ಗುಪೋದು ಬೇಷಬರ್ಪಿ ಸಂಕ್ರಾಂತಿದಾನಿ ಮುಲ್ಪದ ಕೊಡಿಯೇರಿದು ಜಾತ್ರೆ ಆವರೆ ಉಂಡು. ಮೇ 14, 15 ತಾರೀಕು ದಾನಿ ವರ್ಷಲ ಜಾತ್ರೆ ಆಪುಂಡು. ಸಂಕ್ರಾಂತಿದಾನಿ ಕೊಡಿ ರಾತ್ರೆ ಉಳ್ಳಾಯೆ ಬೊಕ್ಕ ಪರಿವಾರ ದೈವೊಲೆಗ್ ನೇಮ ಸಿರಿ ಕುಮಾರೆ ದಲ್ಯೆಗ್ ಉಂತುದು ಭಾರೀ ಗೌಜಿದ ಜಾತ್ರೆ ನಡಪುಂಡು. ತುಳುನಾಡದ ಮುಖ್ಯ ಆಲಡೆಲೆಡು ನಾಗಮೂಲೊಲೆಡು ಕಂಡೇವುಲ ಆವುಂಜಿ. ಕಂಡೇವು ಬಾರಿಮಲ್ಲ ಜಾನಪದ ಕ್ಷೇತ್ರ. ಕೊಡಿಯೇರಿದ ಆಪಿನ ಜಾತ್ರೆಲೆಡು ಕಂಡೇವು ಅಕೇರಿದ ಎರ್ಮಾಳು ಸುರುತ್ತ ಅಂಚಾದು ಎರ್ಮಾಳು ಜಪ್ಪು ಕಂಡೇವು ಅಡೆಪ್ಪು ಪನ್ಪಿನ ಗಾದೆ ಬೈದಂಡು. ಕಂಡೇವುದ ಜಾತ್ರೆ ಸುರು ಆಪಿನಿ ಮೀನು ಪತ್ತುನ ಜಾತ್ರೆ ಹಿಡ್ದು. ಸಂಕ್ರಾಂತಿದಾನಿ ಕಾಂಡೆ ಕ್ಷೇತ್ರದ ಮುಕ್ಕಾಲ್ದಿ ಗುತ್ತು ಬರ್ಕೆಲೇನು ಕೂಡುಪಾಡೊಂದು ಊರು ಸೇರಾದು ಉಳ್ಳಾಯನ ಪುರ್ಸಾದ ಪಾಡುವಿರು. ಅಪಗ ಪಂಡ ಪುಲ್ಯ ಪುಲ್ಯ ಅನಗ ಸುಮಾರು 6:30 7 ಗಂಟೆದ ಪೊರ್ತುಗು ಬೆಡಿಯಾಪುಂಡು. ತುದೆತ್ತ ರಡ್ಡು ಮೇಟ್ ಅಂಕದ ಕಲಕ್ ಜಪ್ಪರೆ ಉಂತುದಿನಂಚ ಬೀಪು ಬಲೆ ಗೋರ ಬಲೆ ಅಟ್ಟೆ ಬಲೆ ಮಾರಿ ಬಲೆ ಕಂತ ಬಲೆ ಕೂರಿ ಕುತ್ತರಿ ಪತೊಂದು ವರಾನೆ ನೀರುಗಿಲಾಗಿವೇರು. ಊರು ಪರವೂರುಡ್ದು ದುಮಿನಾನಿ ಪೊದಿಕೆನುಪ್ಪು ಕಟೊಂದು ತುದೆತ್ತ ಬರಿ ಕಟ್ಟಪುಣಿ ಕಂಡೊಲೆಡು ಜೆತ್ತುದು ಕಾಂಡೆ ಲಕ್ಕದು ಮೀನು ಪತ್ತುವೇರು. ಉಂದೆಕ್ಕು ಒಂಜಿ ಹಿನ್ನೆಲೆ ಉಂಡು, ಜಾನಪದ ಆಯ ಉಂಡು, ದೈವ ಪ್ರೇರಣೆ ಉಂಡು. ಧರ್ಮ ಪಡವುಡು ಬೈದಿನ ಉಳ್ಳಾಯೇ ಬೊಕ್ಕ ಸಾರಮಾನ್ಯ ದೈವೊಲು ಧರ್ಮ ಬೂಡುದಲ್ಪ ಪಡವು ಒಂದಾದು ಎಂಕಲೆಗ್ ನೆಲೆ ಅವರೆ ಸರಿತ್ತ ಜಾಗುವು ಒಂದು ನಾಡರೆ ಮಾಯದ ಕಾಯಿನ ಮಂತಿರಿದು ಮುಡೈದ ಕೀರಿಗೆ ಆ ಕಾಯಿ ಬೂರ್ದು ಕಂಡೆ ಕೊಡಿಂಡು ಅವ್ವೇ ಕೊಡಿ ಕಂಡೇವು ಆಂಡು ಪಂಡದು ಕಂಡೇವುದ ಪಾಡ್ದನದ ಗುರು ಅಚ್ಚುಮಕ್ಕ ಪಂತಿನ ನೆಂಪುಂಡು. ಅಂಚ ತುದೆಟ್ಟು ಕಂಡೇವುದ ಕರಿಯಡೆ ಬನ್ನಗ ತುದೆಟ್ಟು ಮೀನು ಪತ್ತುನಾರ್ಡ ಅಂದಯ ಮುಲ್ಪ ಸಂಪುದ ಜಾಗುವೋಲುಂಡು ಅಸರ್ ಆಜಾವುಡುಂದು ದೈವ ಕೇಂಡಿಗೆ. ಐಕ್ ಮೂಲೇವಂತೆ ದುಂಬು ಪೋಂಡ ಜೈನ ಮಡಸ್ಥಾನ ಸಂಪುಲ್ಲ ಜಾಗೆ ಕಂಡೇವುದ ಬೂಡು ಉಂಡು ಅಡೆಪೋದು ಅಸರ್ ಆಜಾಲೆ ಪಂಡೇರ್ಗೆ. ಆ ನಿಮಿತ್ತೋಡ್ದಾತ್ರನೆ ಇನಿಕ್ಕಲ ಮಚ್ಚುಂಗಲ ಬೋಂಟೆ ಪಂಡ ಮೀನುದ ಬೋಂಟೆ ಆದೆ ಕಂಡೇವುದ ಜಾತ್ರೆ ಸುರು ಆಪಿನಿ. ಇತ್ತೆ ಅಣೆಕಟ್ಟ ಆಯ್ಬೊಕ್ಕ ಬೇಗನೆ ಉಪ್ಪು ನೀರ ಕಟ್ಟಪಾಡ್ದು ಉಪ್ಪುಂಡು. ದುಂಬುದ ಕಾಲುಡು ಜಾತ್ರೆದ ಸಂಕ್ರಾಂತಿ ಹಿಡ್ದು ಒಂಜಿ ತಿಂಗೊಲ್ಗು ದುಂಬುದ ಸಂಕ್ರಾಂತಿ ದಾನಿ ಊರು ಸೇರ್ದು ಕಂಡೆವುದ ಕರಿಯಡು ಮೀನು ಪತ್ತುವೇರು. ಬೊಕ್ಕ ಆನಿದ ರಾತ್ರಿಡು ಅಡ್ಡ ಬಲೆ ಪಾಡ್ದು ಬಿಡ್ಪೇರು. ದೈವದ ಪ್ರಸಾದ ಪಾಡ್ದು ಒಂಜಿ ತಿಂಗೊಲು ಆ ತುದೆಟ್ಟು ಮೀನುಲು ಬೊಲ್ಚಿಲ್ದ ಅಂತೆ ಬುಲೆವ. ದೈವದ ಪೋಡಿಗೆಗು ಏರ್ಲಾಯ್ಟ್ ಮೀನು ಪತ್ತುಜೇರು. ದುಂಬುದ ಕಾಲೋಡು ಒಂಜಿ ವೇಳೆ ಆಂಕರುಡು ಮೆಲ್ಲ ಏರಾಂಡಲ ಮೀನು ಪತಿಯೇರುಂದಾಂಡ ಅಕಲ್ನ ಬಲೆಟ್ಟು ಸರ್ಪೆ ಬೂರೊಂದಿತ್ತಂಡು ಪನ್ಪಿನ ನಂಬೊಲಿಗೆ ಪೋಡಿಗೆ ಇತ್ತಂಡು. ಆನಿಡ್ದು ಇನಿ ಮುಟ್ಟಲ ಕಂಡೆವುದ ತುದೆತ್ತ ಮೀನು ಪಂಡ ದೈವೊಲ್ನ ಪ್ರಸಾದ ಪನ್ಪಿನ ಭಕ್ತಿ ಜನಕುಲ್ಡ ಉಂಡು. ಆನಿದ ಕಾಲೋಡು ಅವೇ ತುದೆಟ್ಟು ಪತಿನ ಮೀನನು ಸಂತೆಡು ಮಾರೊಂದಿತ್ತೇರು. ಇನಿತ್ತ ಕಾಲೋಡು ತುದೆಟ್ಟು ಬೊಡುತ್ತಿನಾತ್ ಮೀನು ದಾಂತಿನೆಟ್ಟಾತ್ರ ಒಲ್ತೊಲ್ತು ಕಂತದು ಮಾರುನಂಚಿನ ಸಂದರಪ್ಪು ಉಂಡು. ತುದೆತ್ತ ನೀರು ಹಾಳಾತಂಡು, ಮೀನುಲ ರುಚಿ ತತ್ತೊಂದು ಬೈದಂಡು. ದುಂಬುದ ಗೌಜಿ ಇನಿ ಇಜ್ಜಿ ಅಂಡಲ ಆ ಜನಪದ ವೈಭವ ಇನಿಕ್ಕಲಾ ನಡತೊಂದುಂಡು. ಕಂಡೇವು ಕ್ಷೇತ್ರ ತುಳುವೆರೆ ಆಲಡೆ ಆದಿತ್ತಿನಂಚೆನೆ ಅಳಿಯ ಸಂತಾನ ಕಟ್ಟದ ಮೂಲಲ ಅಂದು. ಕೃಷಿ ಬದುಕದ ಶ್ರೀಮಂತಿಕೆನು ಪನ್ಪಿನ ನಂದಿಗೋಣೆ, ಸ್ತ್ರೀ ಪ್ರಧಾನವಾಯಿನ ಆರಾಧನೆ ಸಿರಿ ಜಾತ್ರೆ, ಉಳ್ಳಾಯೆ ಬೊಕ್ಕ ಅಡೆಪುದ ಪಂಜುರ್ಲಿ ಕಲ್ಕುಡೆ ದೈವೊಲೆನ ನೇಮ ಜಾತ್ರೆದ ಮನದಾನಿ ಬೈಯಡು ನಡಪುನ ಚೆಂಡು ಕೃಷಿ ವಸ್ತುಲಾಯಿನ ಕೊರಂಬು ಪುಡಾಯಿ ಬಟ್ಟಿ ಮುಟ್ಟಲೆ ಕತ್ತಿ ಕುರ್ಲು ಬೊಕ್ಕ ಕುಕ್ಕುದ ಸಂತೆ ಕಂಡೇವುದಾಯನದ ಗಮ್ಮತ್. ವರವರ ಚೆಂಡಿಡು ಪೆಟ್ಟದ ಪರ್ಬಲ ಆಪುಂಡು. ತುಳುವೆರೆಗ್ ಮಕ್ಕಳ ಕಟ್ಟು ಇತ್ತಿನಡೆ ಅಳಿಯ ಕಟ್ಟದ ಸಂವಿಧಾನನು ಕೊರ್ತಿನ ಭೂತಾಳ ಪಾಂಡ್ಯನ ಕತೆಲ ಕಂಡೆವುದ ಕತೆಲ ಒಂಜಕ್ಕೊಂಜಿ ಸಂಬಂಧ ಉಂಡು. ಜನಪದ ಪುರಾಣ ಪನ್ಪಿಲಕ ಬೊಲ್ಯಘಟ್ಟದ ಮಲ್ಲಗುರ್ಕಾರೆ ಇಸರ ದೇವೆರೆ ಬುಡೆದಿ ಪಾರ್ಪತಿ ಒಂಜಿ ದಿನ ಮುತ್ತುದ ನೀರಿಡು ಮೋನೆ ದೇಕನಾಗ ಆರ್ನ ಮೂಂಕುದ ಮೂಂಕುತ್ತಿ ತಾಲದು ತಿರ್ತು ಬೂರುಂಡುಗೆ. ತಿರ್ತು ಪೇರ ಕಡಲಿಗೆ ಬೂರಿನ ಮೂಂಕುತ್ತಿ ನೀರಿಡೆ ಪೋದು ಏಳು ಕಡಲ ಕಡಪ ಏಳು ಗಂಗೆಗೆ ಬೂರ್ದುಂಡು. ಪಾರ್ಪತಿನ ಮೂಂಕುದ ಮುತ್ತೇಸನ ನಾಡರೆ ಪೋಯಿನ ಇಸರ ದೇವೆರೆ ಶಕ್ತಿ ಏಳು ಗಂಗೆಡು ಉಳ್ಳಾಯ ದೈವ ರೂಪೊಡು ಇತ್ತಂಡಿಗೆ. ಉಳ್ಳಾಯ ದೈವದ ಪಾರ್ದನದ ಕರ್ತು ಅಚ್ಚುಮಕ್ಕ ಪನ್ಪಿಲಕ ಕಂಡೇವುದ ಬೂಡುಡು ದೇವರಾಯರಿ ಬೊಕ್ಕ ಕಾಮರಾಯರಿ ಪನ್ಪಿ ಜೈನ ವಂಶಗೂ ಸೇರಿನ ಬಳ್ಳಾರ್ ನಕುಲು ಇತ್ತೆರ್ಗೆ. ಮುಕುಲು ಬಾವೇನ ಬಾವೇನ ಒಂಜಿ ದಿನ ನಟ್ಟ ನಡಿರಿಗು ಜಾಮಂದ ಪೊರ್ತುಗು ದೇವರಾಯರಿಗು ಕಣ್ಣಿಡು ಸ್ವಪ್ನ ಆಂಡುಗೆ. ಕಾನಡ್ದು ಕಾನ ಮಜಲೊಟ್ಟಿ ಕಾನಡು ಬೊಲ್ದು ಕೇಪುಲದ ಮರ ಉಂಡು. ಆ ಮರಟ್ಟು ಕಂಡೇವುದ ಬೂಡುಗು ಪಡವು ಸೀರಾವುಡು. ತನ್ನ ಕನತ್ತ ಮೈಮೇನು ದೇವರಾಯರು ಬಾವಡ ಪಂಡೇರು. ಕಾಮರಾಯರು ಬಾವನ ಕನೊಕ್ಕು ಮನ ಕೊರಿಯೇರು. ಕದಿಕೆ 1000 ಒಕ್ಕೇಲು ಮುಲ್ಕೆ 300 ಒಕ್ಕೇಲು ಕೂಡಾಯರು. ಬರವುಂದ ಬಲ್ಲು ಲೆಕ್ಕಂದ ಕೋಲು ಪತ್ತಾಯರು. ಮಲೆನಾಡ ಆಚಾರಿ ತುಳುನಾಡ ಕೊಲ್ಲನು ಪತಿಯರು. ಮರನಾಡಾಯರು ಕಡ್ಪಾಯರು. ಆಂಡ ಕಡ್ಪಾಯಿ ಮರ ಮಗುರಂದೆ ಪೋಂಡು ನನದಾನೆ ಮಲ್ಪುನು. ಕದಿಕೆ 1000 ಒಕ್ಕೇಲು ಮುಲ್ಕೆ 300 ಒಕ್ಕೇಲು ಕೂಡಾದು ಪುರ್ಪ ಪತದ ಕೈ ಮುಗ್ಗಿಯರು. ಕಡ್ತಿ ಮರ ಮಗುರಂಡ ಕಡೆ ತುಂಡು ಕಾಂತೇಶ್ವರ ದೇವರಿಗೆ, ಕೊಡಿ ತುಂಡುನು ಕೋಟೇಶ್ವರ ದೇವರಿಗೆ ಒಪ್ಪ್ಯಾವ, ನಡು ತುಂಡುನು ಕಂಡೆವುದ ಬೂಡುಗು ಪಡವು ಸೀರಾವ ಪಂಡೇರು. ಕಡ್ತಿ ಮರ ಮಗುರಂಡು ಪರಕೆ ಸಂದಾಯರು ಪಡವು ಸೀರಾಯರು. ಆಂಡದಾನೆ ಮಲ್ಪುನು ಸೀರಾಯಿ ಪಡವು ನೀರಿಗೆ ಜಾರಂದೆ ಪೋಂಡು. ನಿಮಿತ್ತಕೇನ್ನಗ ತೋಜಿದು ಬತ್ತಂಡು ಪಡವು ಜಾರೋಡಾಂಡ ಐಕ್ ನರಬಲಿ ಕೊರೋಡು ದಾನೆ ಮಲ್ಪುನು ಪಂಡದು ಊರೂರು ಡಂಗುರ ಸಾರಾಯರು. ನರಬಲಿಕ್ ಎರ್ಲಾ ದುಂಬು ಬತ್ತಿಜೇರು. ಅಕೇರಿಗೆ ಎಂಕ್ ಪದ್ನಾಜಿ ಬಾಲೆಲುಲ್ಲ ಯಾನು ಎನ್ನ ಬುಡೆದಿಡ ಕೇನುವೆ ಅಂದು ಇಲ್ಲಡೆ ಬತ್ತೇರು. ಅಂಡ ಬುಡೆದಿ ಪಂಡೋಲು ಉಂದು ಇರೆ ಬಾಲೆಲತ್ತು ಅವು ಎನ್ನ ಬಂಜಿಡು ಬೈದಿ ಬಾಲೆಲು ಇನಿ ನಿನ್ನ ಬಾಲೆಲಾದುಪ್ಪು ಆಂಡ ಯಾನು ಎನ್ನ ಕರ್ಲನು ನಿನ್ನ ಕಂಟೆಲ್ಗೆ ಮಾಲೆ ಪಾಡಿ ಬೊಕ್ಕ ನಿಕ್ಕು ಬಾಲೆಲಾತಿನಿ ಪನ್ನಗ ಈರ್ನ ಆಸ್ತಿ ಬದುಕು ಎಂಕು ಬೊಡ್ಚಿಂದು ಬೂಡುದ ಮುಟ್ಟಿಕಲ್ಲು ಜತ್ತು ಪೋಯಲು ಬುಡೆದಿ. ಅಲ್ತಿಡ್ದು ಬಲ್ಲಾಳ್ರು ಕಂಡೆವುದ ಗುತ್ತುಗು ತನ್ನ ತಂಗಡಿ ನಡೆ ಬತ್ತೇರು. ಕೋಪೊಡು ಕೊರದೊಡು ಬತ್ತಿನ ತಗೆನು ತೂದು ಇಸಯ ತೆರಿದು ಮಲ್ಲೆತ್ತು ಯಾನು ಬಾಲೆಲೇನು ಎಲ್ಲೆಲ್ಲಾ ಪೆದ್ದೊಂಬೆ ಒಪ್ಪ ಪುಟಿನ ತಗೆನು ಪಡೆಯರೆ ಸಾಧ್ಯಜ್ಜಿ ಎಂಕೊರಿ ಮಗೆ ಉಲ್ಲೆ ಆಯನಲೆ ತೊಂದು ಪೋಲೆ ಎಂದು ಕಡಪುಡುವಲು. ಅಂಚ ಜಾಡಿದ ಕಲಿ ಕಡ್ಯದ ಕುರಿನೀರು ಕೆರ್ಚಿದ ತಾರಾಯಿ ಕಾಂಟ್ಯದ ಪೊದ್ದೋಲು ದೀದು ಕುತ್ತಿ ಪೂಜೆ ಮಲ್ತದು ಬಾಲೆದ ತರೆ ಕಡ್ಪರೆ ತಯಾರಾನಗ ಭೂತ ಪ್ರತ್ಯಕ್ಷ ಆದು ದೇವರಾಯ ನಿನ್ನ ಅರುವತ್ತನ ತಮೆರಿಗೆ ಮೆಚ್ಚಿಯೇ ಎಂಕ್ ಬಾಲೆದ ತರೆ ಬೊಡ್ಚಿ ಕಿನ್ಕಿನ ಬಿರೆಲು ಕುತ್ತುದು ನೆತ್ತೆರು ಕುರ್ಲೆ ಆಂಡ ಇರಿಡ್ದು ಬೊಕ್ಕ ಕಂಡೆವುದ ಬೂಡುಡು ಅಳಿಯ ಕಟ್ಟು ಆವುಡು ಒಂದು ಅಪ್ಪಣೆ ಮಲ್ಪುಡು. ಪಡವು ಜಾರುಂಡು ಪಡವು ಜಾರ ಒಂದು ಬಾವೆನ ಬಾವೆನ ಬೂಡುಗು ಬರ್ಪೇರು. ಇನಿಡ್ದು ಮಿತ್ತು ಕಂಡೆವುದ ಬೂಡು ಬತ್ತಿನಾಲೆಗತ್ತು ಇತ್ತಿನಾಲೆಗು ತಂಗಡಿಗು ಮುತ್ತು ಕನವರೆ ಏಳು ಗಂಗೆಗು ಪಡವುಡು ಪೋಪೇರು. ಅಂಚ ಅವಲು ಮುತ್ತುಗು ಮುರ್ಕುನಗ ಉಳ್ಳಾಯ ದೈವದ ಬಾಳು ಭಂಡಾರ ತಿಕ್ಕೊಂಡುಗೆ ಅವೇನು ಪತ್ತೊಂದು ಬತದು ಕಂಡೆವುಡು ನೆಲೆ ಮಲ್ಪುವೇರು. ಅಕಲ್ನ ಪಡವುಡು ಮಾಯದ ನೆಲೆಟ್ಟು ಬತ್ತಿನ ಉಳ್ಳಾಯೆ ಬೊಕ್ಕ ಸಾರಮಾನ್ಯ ದೈವಲು ಸಸಿಬಿತ್ತಲ್ದ ಒಡಂತಾಯ ಗರಡಿ ಪುಗ್ಗುದು ಅಲ್ತಿಡ್ದು ಸುವರ್ಣ ಸಂತಾನದ ಕುಮಾರೆ ಬೊಕ್ಕ ತಂಗಡಿಯಲ್ಲೂ ಸಿರಿಕಲ್ನ ಒಟ್ಟುಗು ಕಂಡೆವುಗು ಬತದು ನೆಲೆ ಆಪಿನಿ. ಒಂದು ಕತೆ ಅತ್ತು ಐತಿಹ್ಯದ ಸತ್ಯ ಆದು ನಡತೊಂದುಂಡು. ಕಂಡೆವುಡು ಅಳಿಯ ಸಂತಾನ ಕಟ್ಟು ಉಂಡು. ತುಳುವೆರೆಗು ಒಂಜಿ ಜಾನಪದ ಶಾಸನ ಆದು ಕಂಡೆವುದ ಆಲಡೆ ಧರ್ಮರಸು ಉಳ್ಳಾಯ ಕ್ಷೇತ್ರ ಮೆರೆ ಒಂದುಂಡು. ಉಂದು ಪಾರ್ದನದ ಸತ್ಯಲ ಅಂದು ಮಣ್ಣುದ ಸತ್ಯಲ ಅಂದು ಉಂದು ಎರ್ಮಾಳು ಜಪ್ಪು ಕಂಡೇವು ಅಡೆಪು.